ಬರ್ಸದ ಅಬ್ಬರದ ಒಟ್ಟಿಗೆ ಕೊರೋನಾದ ಅಬ್ಬರಲ ಜೋರಾಲೇಖತ್ವ ಜೊಂದುಂಡು ಅಂಗಾರೆ ಕೊರೋನಾ ದ್ವಿಶತಕನ ದಾಟದ ದುಂಬರಿದನು ಅಂಗಾರದ ಕೊರೋನಾ ಸೋಂಕಿತರನ ಸಂಖ್ಯೆ 225. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ನಿಷೇಧಾಜ್ಞೆ ಬಕ್ಕ ಮದ್ಯ ಮಾರಾಟದ ಅಂಗಡಿಗಳಿಗೆ ಬಂದಲಿಗೆ ಸೂಚನೆ ಕೊಡ್ತಾರೆ. ಬುಧವಾರ ಶ್ರೀರಾಮ ಜನ್ಮಭೂಮಿಡು ಅಯೋಧ್ಯೆಡು ಶ್ರೀರಾಮ ಮಂದಿರದ ಶಿಲಾನ್ಯಾಸಗ ಮಾತಾ ರೀತಿದ ತಯಾರಿಲಾತನು ಹಿಂದುಲಿನ ಬಾರಿ ದಿನ ತಕನಾಯನ ಶ್ರೀರಾಮ ಮಂದಿರ ಇತ್ತ ಮೂಡ್ದು ಬರ್ಪಿನ ನಿರೀಕ್ಷೆ ಮಾತ್ರೆಗಳ ಸಂಭ್ರಮನು ಪುಟ್ಟಾದನು ಅಂಚನೆ ಈ ಹಿನ್ನೆಲೆಡು ನಿಷೇಧಾಜ್ಞೆ ಬಕ್ಕ ಮದ್ಯ ಮಾರಾಟದ ನಿಷೇಧಗ ಬುಧವಾರ ಜಿಲ್ಲಾಡಳಿತ ಸೂಚನೆ ಕೊಡ್ತನು. ಕರಿ 2 ದಿನಟ್ಟು ಆಟಿ ಅಬ್ಬರದ ಬರ್ಸ ಇಂದ ತೊಟ್ಟಿಗೆ ಕೊರೋನಾ ಅಬ್ಬರಲ ಒಂತೆ ಜೋರೇ ಆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಂಗಾರೆ ಕೊರೋನಾ ಸೋಂಕಿತರನ ಸಂಖ್ಯೆ 225. ಇಂದೆಟ್ಟು ಕುಡ್ಲಾಡು 147 ಜನ, ಮೂಡಬಿದ್ರೆ 1, ಬಂಟ್ವಾಳ 19, ಬೆಳ್ತಂಗಡಿ 29, ಪುತ್ತೂರು 14, ಸುಳ್ಯ 4 ಬೊಕ್ಕ ಪಿದಾಯಿ ಜಿಲ್ಲೆದ 9 ಜನಕ್ಕೆ ಸೇರಿನಂಚ ಸೋಂಕು ದೃಢ ಆತನು. 73 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. 4 ಜನ ಮರಣ ಪಡೆಯನಕ್ಲೆಗಳ ಸೋಂಕು ದೃಢ ಆತನು. ಅಂಗಾರೆ ಬಯ್ಯಮುಟ್ಟ ಜಿಲ್ಲೆದ ಒಟ್ಟು ಸೋಂಕಿತರನ ಸಂಖ್ಯೆ 5393 ಏರಿಕೆ ಆತನು. ಇಂದೆಟ್ಟು ಒಟ್ಟು 2927 ಜನ ಚಿಕಿತ್ಸೆ ಪೂರೈಸಾದ ಇಡೆಮುಟ್ಟ ಬಿಡುಗಡೆ ಆತೇರು. 3280 ಜನ ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ನಿಷೇಧಾಜ್ಞೆಲ ಜಾರಿ ಆತನು. ಹಿಂದುಲೆನ ಭಾರಿ ದಿನ ತಕ್ಕನ ಶ್ರೀರಾಮ ಜನ್ಮಭೂಮಿಡು ಶ್ರೀರಾಮ ಮಂದಿರಗ ಶಿಲಾನ್ಯಾಸ ಕಾರ್ಯಕ್ರಮ ಬುಧವಾರ ಕಾಂಡೆ ನಡಪೆರ ತಯಾರಿಲು ಆತನು. ಇಂದೆತ ಹಿನ್ನೆಲೆಡು ನಿಷೇಧಾಜ್ಞೆ ಬೊಕ್ಕ ಮದ್ಯದಂಗಡಿಲೆದ ಬಂದ್ಗಳ ಆದೇಶ ಕೊಡ್ತೇರು.